ಬೊಕ್ಕ ಇರೆಗ್ ತುಲೆ ದೈವೋಗ ಆಪುನಂಚಿನ ಇರೆಗ್ ಚಾಕಿರಿ ಮಾನ್ಯ ಲೆಕ್ಕನೆ ಆಗಲ ಕೊರತೆ ಪೆರಬಲ್ಲಿ ಆಪರೇಷನ್ ಆದು ಪೆರಬಲ್ಲಿ ಬೂರ್ದು ಕಾರ್ಗ್ ರಾಡ್ ಬಾರ್ದು ಪೆರಬಲ್ಲಿ ಇರೆಗ್ ಇಂಚಿನ ಮತ ರೋಗ ರುಜಿನ ಪೆರಬಲ್ಲಿ ಪನ್ ಲೆಕ್ಕನೆ ದೈವ ನೆಕ್ ಈ ಬಲಿ ಕೊರ್ಪುನಂಚಿನ ಕೋರಿ ಅತನ ಪ್ರಾಣಿಲೆಗ್ಲ ಅಂಗವೈಕಲ್ಯತೆ ರೋಗ ರುಜಿನಾದಿ ಆ ಓಲ ಇಪ್ಪೆರಬಲ್ಲಿ ಸ್ವಚ್ಛವಾದ ಪೋಡು ಇನಿ ನಮ್ಮ ಜನಕ್ಕಲ್ ದಾದವನ್ ಪೇರ್ಕೊಂಡ ಎಲ್ಲ ಕೋರಿಗೊಯ್ಪುನೆ ಅಂದ ಇನಿ ಮಾರ್ಕೆಟ್ ಕೊನೋದು ಅಲ್ಪ ಕೊರ್ಂಡು ಬಲಿ ಕೊರ್ಪುನ ಕೋರಿನ ಪ್ರಾಣಿನ ಒಂಜಿ ವರ್ಷ ನಮ್ಮ ಕೈಟ ಅರಿಬಾರ್ ಬಾರ್ ಸಾಂಕೋಡು ಪನ್ಪುನ ತತ್ವ ಉಂಟು ಒಂದು ದೈವಾರಾಧನೆದ ತತ್ವ ಐನು ಸಾಂಕದಾದೇ ಕೊರಡು ಪನ್ಪುನಂಚಿನಲ್ಲ ಸಾಂಕದೀರು ಕೊರಡು ಪನ್ಪುನಂಚಿನ ತತ್ವ ಉಂಡು ಐಗ ಕೊರತೆ ಪೆರವಲ್ಲಿ ಇನಿ ಇರೆಗೆ ಇಂಜೆಕ್ಷನ್ ಕೊರ್ನೇನು ಕೊನ್ನದು ಬಾತ ಇತ್ತನೇನು ಬಾತಾದ ಕೂಡ ಇನಿ ಜಾಸ್ತಿ ಕೆಲವು ಜಾಗೆಯಲ್ಲಿ ಬೊಲ್ಲೆ ಕೋರಿನೇ ಕುರ್ಪೀರು ಸರ್ ನಿಜವಾದ ದೈವಾರಾಧನೆದ ಕಲೆಕ್ಟ್ ಬೊಲ್ಲೆ ಕೋರಿ ಬಲಿಯಾಯರ ಬಲ್ಲಿ ಶಾಸ್ತ್ರ ಬೊಲ್ಲೆ ಕೊರಿಯರಿ ದಯವುಂಡೆ ಅನೇಕ ದೈವದ ಕಥೆಗಳು ಮಾತ ದೈವಲು ಬೊಲ್ಲೆ ಕೋರಿ ಆದ ಕೆಲಸದ ಕಥೆಗಳು ಜಾಸ್ತಿ ಐರ್ದಾದ ಬೊಲ್ಲೆ ಕೋರಿನ ದೈವದ ಕಲೆಕ್ಟ್ ಬಲಿ ಕೊರಿಯರ ಬಲ್ಲಿ ಐಕೊಂದು ವಿಶೇಷ ಬೇತೆನೆ ಮಾತೊಂಡು ಬೊಲ್ಲೆ ಶಾಸ್ತ್ರ ಬೊಲ್ಲೆನ್ ಮಾತ ಕೊರಿಯರ್ನೇ ಬಲ್ಲಿ ಬಲಿ ಕೊರಿಯರ್ ಇನಿ ಹಿರೇಗೆ ಟೈಸನ್ ಕೊನ್ನದು ಬರ್ತದೆ ಕೂಡ ಹಿರೇಗೆ ದಾದ ಮಂಡ ಪ್ರಾಕೃತಿಕವಾದ ಇದಕ್ಕೆ ತೆತ್ತಿದೀದು ಮೊಟ್ಟ ಕಿನ್ನಿ ಬುಡತನಂಚಿನ ಕಿನ್ನಿನೇ ಆಯ್ಕೆ ಮನ್ಪೋಡುದಲ್ಲ ಈ ಕೃತಕವಾದ ಗರ್ಭ ಆಯ್ನಂಚಿನ ಆಯ್ನ ಕೊರಿಯರ ಬಲ್ಲಿಂದುಲಂಡು ಬೊಕ್ಕ ಇರೆಗ ಅವು ದಾಯ ಬಲ್ಲಿಂದು ಹೊಂಡ ಇರೆಗ ಆತ ಶಾಸ್ತ್ರ ಉಂಟು ಲೈಕ್ ಈ ಕಾಯಿ ಜನ್ನ ಮರತ್ತ ಪೂಲ ದೈವ ಕೊರಿಯರ ಬಲ್ಲಿ ಕಂಜಿ ಸಹಿತನ ಪೆತ್ತದ ಪೇರ್ಲ ಕೊರ್ರೆ ಬಲ್ಲಿ ಕೃತಕ ಗರ್ಭೋಡ್ತಾಯನಂಚಿನ ಕೋರಿಲ್ಲ ಕೊರಿಯರ್ದು ದೈವಾರಾಧನದ ಸೂಕ್ಷ್ಮತೆ ಬಣ್ಣ ನಂಕಿನ ಏನು ಅರ್ಥೈಸಂದೆ ನಮ್ಮ ಪೋತನ ತೆತ್ತಂದೆ ಮಾತೆರ್ಲ ಕಂಡದ ನೋವು ಗೊತ್ತುಂಡು ಇವರಿಗೆ ದೈವಾರಾಧನೆದ ಬಲಿತ ವಿಚಾರ ಎಂಚಿನೊಂಡು ಒಂದೇರ್ದು ಮಾತ ವಿಚಾರಗಳ ಪೋತನೆ ದನ ದೈವಾರಾಧನೆಗೆ ಒಂದು ನಮ್ಮ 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 ತುಳು ಭಾಷೆಗೆ 2000 ವರ್ಷದ ಇತಿಹಾಸ ಉಂಟು ದೈವಾರಾಧನೆಗೆ 7 ವರ್ಷದ ಇತಿಹಾಸ ಒಪ್ಪು ಸೂರ್ಯಚಂದ್ರನ ಕಾಲುಡಿತನ ಕಟ್ಟು ನಿರ್ದೇ ಪೋತನ ಇನ್ನಿಲ ಇತ ಉದಾಹರಣೆಗೆ ಅವ ಯಾನ ಬುಕ್ ಹೆಂಗೆ ಕೇನ್ಲೆ ಇದು ಕೂಡ ಇರೆಗೆ ದೇವತಾರಾಧನೆಗಳ ನೆಕ್ಕಲೊಂದು ಸಂಬಂಧ ಉಂಟು ಅದೇ ಕೋರಿನ ಕೊಯ್ಪುನಲ್ಲ ಇರುತ್ತೆ ದೈವಗೂ ಕೋರಿ ಕೊರ್ಪುನ ರೀತಿ ತುಲೆ ಅವೇನು ಇರು ಕೊಯ್ಪುನಾರನ ಸುರುಕು ಐನೊಂಜಿ ಶಾಸ್ತ್ರನೇ ಉಂಡು ಕತ್ತಿನ ಬಾರಿ ಹರಿತ ಮನ್ಪೋಡು ಐರ್ದು ಬುಕ್ಕ ಇರೆಗೆ ಇರು ಅಲ್ಪೊಂಜಿ ಕುಟುಂಬದ ನೆಕ್ಕೊಂಜಿ ಬುಕ್ಕ ರಾಜನ್ ದೈವದ ಸೇರಿಗೆ ಗಿತ್ತನ ದೈವಲಿಗೆ ಬಲಿ ಕೊರ್ಪುನಲ್ಪ ಅಲ್ಪ ಒಂಜಿ ರಾಜನ್ ದೈವದ ಸೇರಿಗೆ ದೆಕ್ ಮತ್ತ ಮಾರಿ ಕೊರ್ನ ಒಂಜಿ ತಿರಿತ ಒಂದು ಉಪ್ಪುನು ಬಲಿ ಬಲಿ ಕುಟುಂಬದಕ್ಕೆ ಇರು ಕೊರ್ನಾಗ ಅವೆನ್ನು ಬಾರದೆರಪ್ಪುಡು ಐಟೊಂಜಿ ಮೂಜಿ ಪುಂಡಿದಾತ ಪೊರಿ ಪಾಡುವ ನಡುಟು ಕೊಲ್ತಿರಿನ ಕುತ್ವ ನೇಟೊಂಜಿ ಅರಿತ ಮುದ್ರೆಪ್ಪುಡು ಐನ ಮಧ್ಯೊಡೊಂಜಿ ಕೊಲ್ತಿರಿಪ್ಪುಡು ಐದು ಪಕ್ಕ ಎದುರದ ಭಾಗವನ್ನು ಕೋರಿ ಕೊಯ್ಪುನಾರು ಈರು ನೇನ ರೆಕ್ಕೆ ಸಮೇತ ಗಟ್ಟಿ ಪತ್ವಾರ ಆರೈನ ಬಾರಿ ಶೋಕಿಂಚ ಪತ್ವೇರು ಪತ್ತದು ಈ ನೆಟ್ಟಿತ್ತನಂಚಿನ ಮೂಜಿ ನೀರು ನೇನುಂಡತೆ ಮೂಜಿ ಸರ್ತಿ ಕತ್ತಿಡೈನ ಬಾಯಿಗೆ ಪರ್ಪವೇರು ನೀರು ಪರ್ಪವಡು ಕಡ್ಡಾಯ ನೀರು ಪರ್ಪವಡು ನೀರು ಅಮೃತ ಎಂಚಿನ ಬರಡು ಮೂಜಿ ಸರ್ತಿ ಐನ ಬಾಯಿಗೆ ನೀರು ದಿವಡು ಕಾರ್ಗೆ ನೀರು ಪಾಡೋಡು ಸ್ವಚ್ಛ ಆದ ಮೂಜಿ ಸರ್ತಿ ನೀರು ಪಾಡೋಡು ಐರ್ದು ಬುಕ್ಕ ಇರೇ ಕತ್ತಿದ ಕೊಡಿರ್ದು ನೆಕ್ಕ ಮೂಜಿ ಸರ್ತಿ ನೀರನ್ನು ಮೈಪೋಡು ನೀರನ್ನು ಮೈತದಾದಾರು ಅಡಿತ ಮೈತ ಕೊಂಕನಾಳಿದ ಅಡಿತ ಮೈತ ಸುಯಿನ್ ದೆಪ್ಪು ತಾಂಟೆರ ದಯಮಣ ಇರೇ ಕೊಯ್ನಗ ಪನಿ ತಡಾಯರ ಬಲ್ಲಿಂದುಂಡು ಚಿತ್ರಾಂಶ ಇರವಲ್ಲಿ ಹಾಕಿ ಆ ಸುಯಿನ್ ಬೊರ್ತನೆ ಹಿಡಿದು ಬುಕ್ಕ ಇರೆಗ ಇನ್ನು ಒಂಜೇ ಪೆಟ್ಟು ಕೊಯ್ ಪೆಟ್ಟಿಗೆ ಮಿತ್ತಡ್ದತ್ತು ಅಡಿರ್ದು ಕೊಯ್ಯೋಡು ಅಡಿರ್ದು ಒರನೆ ಕೊಯ್ಯೋಡು ಕೊಯ್ತಿ ಬೆಟ್ಟಿಗೆನೆ ಅಡೆಗೆ ಬಿಡ್ರೆ ಅಲ್ಲಿ ಕೂಡ ಒಂಜಿ ಮೂಜಿ ನಾಲು ಸುತ್ತು ನೇನ ಪೂರ್ತಿ ಶರೀರದ ನೆತ್ತೆರು ಪೋಡು ಒಂದು ತೀರ್ತೆ ಪೂರ್ತಿ ಹೋದಾದ ಆತ ನಮ್ನ ಏನು ಪತ್ತದ ಆಯ್ನ ಹಿಡಿದು ಬುಕ್ಕ ನೀರು ಐಕ ನೆತ್ತೆರು ಜತ್ತನ ಹಿಡಿದು ಬುಕ್ಕ ಪೂರ್ತ ಪ್ರಮಾಣದ ಐನು ಕೊಯ್ದು ಐನು ಬರಿಟುಕೊಂಡು ಆತ ನೆತ್ತೆರು ಐಕ ಬಿಂದು ಅವರ ಬೂರೋಡು ಉಂಡು ಆ ನೆಕ್ ಬಲಿಕ್ ಬೂರೋಡು ಐದಿತ್ತನ ನೆತ್ತೆರು ಪುರ ಬೂರೋಡು ಐರ್ದು ಬುಕ್ಕ ಇರೆಗ ಐನು ಕೊನೋದು ನಮ್ಮ ದಕ್ವ ಬರಿಟು ದೀಪ ದೀರ್ನಲ್ಪ ಒಂದು 2 ಸರ್ತಿ ತುಲ್ಲಾರದಾದ ఇప్పుడు 5 ಬುಕ್ಕ ಇರೆಗೆ ಅವೇನು ಅವು ಇರೆಗೆ ಕೋರಿ ಬೂರ್ನಂಚಿನ ಮೂಡಾಯಿ ಪಡ್ಡಾಯಿ ಬೂರ್ನ ಇಂಚ ಒಂಜಿ ನೆಟ್ಟು ಸ್ಪಷ್ಟ ಇರು ಪನ್ಪುನೇಟ್ ಕೋರಿ ಕೊಯ್ಪನ ಪೊರ್ತುಡು ನಮ್ಮ ದಾಯಬಂಡ ತೂಪನ ಚಿತ್ತನ ಇತ್ತದ ಕಾಲದ ಹೊಸ ಕಾಲದ ಜವನೇರಿಗೆ ಮತ್ತು ಕೆಲವರು ಗೊತ್ತುಪ್ಪ ಅಂತ ಕೆಲವು ಕಡೆ ಇಟ್ಟು ಮತ ಕೆಲವರು ಅಕ್ಲೆ ಇಲ್ಲಡೆ ಕೆಲವು ಸರ್ತಿ ಕೊಯ್ಪನಕ್ಲೆ ಮತ ಒಪ್ಪುವೇರು ಕೊನೋದು ಎಂಚೆಂಚನ ಕೊಯ್ಪನಕ್ಲೆ ಒಪ್ಪುವೇರು ಒಂಜಿ ನೆಟ್ಟು ಬಾರಿ ಸ್ಪಷ್ಟ ಬಂಡ ಇರು ಪನ್ ಲೆಕ್ಕ ಕೈತ ಕಾರ್ಗಂತೆ ನೀರು ಪಾಡೋಡು ಕೊಯ್ಪನ ತುಂಬು ಒಂಜಿ ಶುದ್ಧಾಚಾರ ಬಲ್ಲು ಮತ್ತೆ ಉಪ್ಪೆರ ಬಲ್ಲಿ ಬೊಕ್ಕ ಐತ ಬಾಯಿಗಂತೆ ನೀರು ಕೊರೋಡು ಮೂಜಿ ಸರ್ತಿ ಕೊರೋಡು ಆ ಕತ್ತಿಡು ಕತ್ತಿದ ಕೊಡಿಟ್ಟಿಂಚಾಯ್ಗೆ ಕೋಕಾಯಿದನಕ್ಕೆ ನೀರು ಕೊರೋಡು ಮೂಜಿ ಸರ್ತಿ ನೀರು ಕೊರೋಡು
ಐದು ಪಕ್ಕದಲ್ಲಿ ಪಾತ್ರೆ ಅತ್ತ ಅವ್ರಿಗೆ ಪ್ರಾರ್ಥನೆ ಮಾತ ಆಯ್ನ ಹಿಡ್ದಕ್ಕೆ ಬಟ್ ಇರೆಗ್ ಮಾತಾದ ಪ್ರಾರ್ಥನೆ ಮಾತ ಆದ್ ಬತ್ತದಾದ ಅಲ್ಪ ಇರೆಗ್ ಬಲಿ ಕೊರಿಯರ ದುಂಬು ಅಲ್ಪ ತಂಬಿಲಾದಿಲ್ಲ ಅಪ್ಪ ಒಂಜಿ ಇರೆಗ್ ಈ ತೀರೆತ್ತಪ್ಪ ತಂಬಿಲಾದಾನ ಐನ ಭಾಗ ಒಂದು ಕೆಲವು ಜಾಗ ಅಡಿಡ್ದು ಪತ್ತದು ಐನ ಇಂಚ ಪತ್ತನಾಗ ಅಡಿತ್ತ ಭಾಗರ್ದು ಇಪ್ಪೋಡು ಕೊಂಕನಾಲ್ದ ಈ ಭಾಗ ಒಂಜಿ ಪೆಟ್ಟು ತುಂಡಾಪನಲ್ಪ ಆ ತುಂಡಾಯ ಪೆಟ್ಟಿಗೆನೆ ಆತು ನೀರ್ಲ ನೆತ್ತೆರ್ಲ ಬೂರೋಡೈತೆ ನೆತ್ತೇರು ಪೂರ ಬೂರೋಡೆ ಪೂರ ಆ ನೆತ್ತೇರು ಪೋಪನಾಥ ಪುರ್ತ ಇನ್ನೊಂದು ಕೈಟ್ ಒಂಜಿ ಇತ್ತ ಜನಕ್ಕಲ ಏನು ಮಾಡ್ಪೇರಿ ಒಂಜಿ ಮೂಜಿ ಸುತ್ತು ಒಂದು ಇಂಚ ಇಂಚ ಮೂಜಿ ಸುತ್ತು ಒಂದು ಉಪ್ಪು ಇಂಚ ಗೊತ್ತಾಂಡೇರಿ ಐದು ಬುಕ್ಕೈರೆಗ ಇನ್ನು ಕೊಯ್ಯೋಡು ಐದು ಬೊಕ್ಕ ಇಡೀ ನಾಲಿನ ದೆಪ್ಪರೆ ಅಂತ ಏರ ಈ ಓಲು ಕ್ರಮ ಏರೇ ಪವಾಡು ಈ ಎಂಚಿನ ಕ್ರಮಕ್ಕೂ ಎತ್ತನಲ್ಲ ನಮ್ಮ ದೈವಾರಾಧನೆದ ಕಟ್ಟಿರ್ದೆ ಪೋತು ನಾವು ಮತ್ತೆ ಓ ವೈದಿಕಗಳ ಪೋತು ನಾವು ಮುಲ್ಪ ನೀರಿಗೆ ಓಲುಂದು ಎಂದ ಕೇನ್ಲ ಇರಿ ಬೇತೆ ಏರು ಕೊಣದಿತ್ತನ್ನಲ್ಲ ದೇವಾರಾಧನದ ಕಟ್ಟು ಕೋಡೆ ಶುರುವಾತನ ಹೊತ್ತು ಸೂರ್ಯಚಂದ್ರನ ಕಾಲೋಡು ತಯಾರಾಯಿ ನಾವು ಅವೇ ಕಟ್ಟು ಇನಿ ಅಕ್ಲಕ್ಲ ವಿಚಾರಡು ಬೇತೆಪ್ಪು ಆಂಡ ಇಂದು ನನ್ನ ಹೊರ್ತನ್ನಪ್ಪುನು ನನ್ನ ತಮ್ಮ ಸಮಸ್ಯೆದಾದ ಗೊತ್ತು ಮೂಲ ಮೂಲಾಪಾಗ ಇರ್ಬನ್ಪನಿ ಮೂಲ ಈ ತೊಂಜಿ ಏನು ಒಂಜಿ ಶಾಸ್ತ್ರ ಒಂದು ಶಾಸ್ತ್ರ ಕೋರಿ ಕೈಪನ ಶಾಸ್ತ್ರ ಅಂದೇ ಪನ್ಕದಮ್ಮ ಯಾನ ಇತ್ತ ಇರ ತೂತನ ಸರ್ ಯಾನ ಒಲಿತೆ ಓಲ ಪನ್ಪುನತ್ ಏರು ಮುಲ್ಪದ ನೀರ್ ಬರ್ಪೆ ಏರು ದೈವ ದೇವರೇ ನಂಬುವೆ ಆಯ ಪ್ರತಿಯೊರಿಯನ್ನ ನೇನು ತೂದು ಪಡತ್ತೆ ನೇನೆ